ಗ್ರಾಮ ಕೊಂಜಿ ಸೂಚನೆ ಕೊರಿಯ ಈ ಮಣ್ಣೆಡೆ ಕಲ್ಕುಡೆಯಲ್ಲೇ ಎಂದು ವಿಚಾರಡು ಯೋಗತ್ತಿನ ಗ್ರಾಮ ಭಾಗ್ಯತೆ ಸತ್ತಿಲೆ ಅಡಿಪಾಯ ಮೇಲ್ಮಾಡು ಗುಡಿಗೋಪುರ ಕಟ್ಟಾದ ಕಾಲ ಬೇಲೆ ಕಾಲ ಕಾಲ ಕತ್ತೊಂಬತ್ತೊಂದು ಮಣ್ಣ ಅಡಲ ಹಲವು ಕಾಲೋಡು ತುಂಬ ಗ್ರಾಮದ ಕೈಡು ಜೋಗ ಒಂಜಿ ಬರ್ತಿನ ಒಂಜಿ ಪೊರ್ತುಡು ಗ್ರಾಮ ಅಪೇಕ್ಷೆ ಬಿಡಿಯರು ಅಡಿಪಾಯ ಮೇಲ್ಮಾಡು ಕಟೋನ ವಿಚಾರಡು ಪತ್ತಪ್ಪೆ ಜಟೋಲೆ ಬೋಡಾಪಿನಿಚ್ಚಿನ ಕಾರ್ಯಭಾಗನು ಕಲ್ಕುಡೆ ಮಲ್ಬಾರು ಕೊರಡು ದೈನ್ಯ ಕೇಂದ್ರರು ಆ ಪರ್ತುಡು ಗ್ರಾಮದ ಅಪೇಕ್ಷೆ ಬಿಡಿಯ ಯೋಗ ಗ್ರಾಮ ಗೊತ್ತನ ಭಾಗ್ಯ ನಿಕ್ಕತ್ತನ್ನ ತಾವ್ರದ ರಾಜಸ್ಥಾನ ಎತ್ತದ ಗಿಂಡದ ಬೇರೆ ಬಂಡಿದೆ ಬಲ್ಲಿ ನೇಮ ಕಾಲಡು ಬರ್ಪಂತಿನ ನಂಬಿಕೆ ನಿಧಿಯರಿ ಈ ಕಾಲಡು ದೇವರದೇ ದೈವಲಿಂಗನ ಮನಬಟ್ಟಾಯರು ದೇವರೇ ಬೋಡಾಪಿನಿಚ್ಚಿನ ಬರತೋಗೊಂಡೋಡು ಸೇವೆನ ಕೊರ್ದು ಸಾನ್ನಿಧ್ಯೋಡು ಬರವಾಗಿಲ್ಜಪಡಾದು ಪರವೂರ್ತ ಮತಿವಾನಿ ಸಾನ್ನಿಧ್ಯ ಮುತ್ತಾಲ್ಪಾದು ಮುತ್ತ ಕಡೆ ಎಣ್ಣೆ ಕೊರ್ದು ಕಲ್ಕುಡಾ ಬಂದು ಸ್ಮರಣೆ ಮಲ್ತೇರು ಆ ಪತ್ತೋಡು ಅಪ್ಪೆಮೆತ್ತಿ ಬಾಲ್ಯಮೆತ್ತಿ ಅವೆಚ್ಚವತ್ತೊಂಡ ಸಾನ್ನಿಧ್ಯೆತ್ತಿನ ಹೊರಬಂಡ ಅರುಣು ಗ್ರಾಮದತ್ತಗಡ್ಡೆ ದೆತ್ತುಕೊರ್ದು ರಾಜ್ಯನು ತೇಜ ಮಲ್ಪಾದ ಊರುಣಿ ದಿಬ್ಬಾಣ ಮಲ್ಪೊಂದು ಕಡಿಸಾನ್ನಿಧ್ಯ ಬರೆದು ಅಂಗಾಳ ಜೊತ್ತೊಂದು ಗ್ರಾಮ ದೇವರೇ ಸಣ್ಣ ಪಂಡದು ದೇವೇರ್ನ ಪಾದವ ಸೊಂದು ಗ್ರಾಮದ ಭಕ್ತಿ ನೆಂಚಿರುವುದು ಕೊಡಿಯಾಡಿಗೆ ಪಕ್ಕವಿದಾಡಿಯ ಕಲ್ಕುಡ ಆ ಪತ್ತೋಡು ಭಾಷೆ ಕೊರಿಯ ವಿಧ ವಿಧಡ್ಲತ್ತಡ ಬಗೆ ಬಗೆ ರೂಪಡು ಪಿನ್ಪಿನ ಸ್ವಾಮಿಗಳು ಕೂಡ ಜಾಗೃತ ಸಂಸಾರನು ಸಾನ್ನಿಧ್ಯ ಮೂತಾಲ್ಪಾದ ಮೂಜದ ಕಡೆ ಎಣ್ಣೆ ಕೊರ್ದು ಮೇಯ್ಜಲಕ ಮಲ್ಪಾದ ಒಂದು ವಾರಡ ಗಗರ್ತಿಚ್ಚೋಡು ಬತ್ತೊಂಡ ಇರುವಾರಡ ಅಗ್ನಿದಟ್ಟ ಹೊಡ್ಪಿನಂಜು ಬತ್ತು ಅಂಜಿನ ನಾಳ ಬಿಚವರ್ಪಿನ ತಂಡ ಈ ರಾಜ್ಯಡು ಒಡೆಯನ ಬಾಧವತ್ತಲ ಗ್ರಾಮದ ಭಕ್ತಿ ನೆಂಚುದೋಲ ವಿಷನು ಅಲ್ಪಲ ಅಮೃತಾಗ ಸಿದ್ಧಾಗ ಮಲ್ಪಾಲ ಅಮೃತಾಗ ಗೆಡು ಅಪ್ಪೆ ಮೆತ್ತಿ ಬಾಲ್ಯ ಮೆತ್ತಿ ಆವಿಚ ಮತ್ತೊಂದು ಗ್ರಾಮಕ್ಕೆ ಬುಡಿ ಪ್ರಸಾದಗಳನ್ನು
கொடி பொருள்
అధ్యక్ష